ಇದೇ ತೂಲೆ ರೂಬಿಲ್ಲ ಅಮ್ಮಲ್ಲ ಏತು ಸೋಕು ಕುಳ್ಳುದೇರು ತೂಲೆ ರೂಬಿ ಎಂಚೊಂಡು ಪಿಲೈ ಕಟ್ಟದು ಇದ್ದೆ ಐಕೆ ಯಾಪಲ್ಲ ಕೋಪನೆಂಡ ಇಸೈ ಜೊಟ್ರಾಸಿ ಕೋಪ ಲೆಫ್ಟ್ ಹ್ಯಾಂಡ್ ಇಲ್ಲೇರು ಮೀನಿಗೆ ದಾದ ರೇಟ್ ಆತನು ನಂಡ ಮೀನು ತಿನ್ಪುಲೆಕ್ಕ ನಿಂಚ ಅಂಚ. ಹಾಯ್ ಗಾಯ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಗಾಯ್ಸ್ ಮಾತೆರ್ಲ ಎಂಚೊಲ್ಲಾರು ಹುಷಾರ್ಲಾರ ಯಾನ್ಲ ಹುಷಾರಿಲ್ಲೆ ನಿಕ್ಲ ಹುಷಾರಿಲ್ಲಾರ ಅಂತ ಪನೊಂದು ಏನಿತ್ತ ವೀಡಿಯೋನ ಸ್ಟಾರ್ಟ್ ಮಾಡ್ತಂದಿರ್ಲೆ ಮಾತೆರ್ಲ ಎಂಡ ಮುಟ್ಟ ತೂಲೆ ಅಂಚನೆ ವೀಡಿಯೋ ಎಂಚಾತ್ನು ಬಂದು ಕಮೆಂಟ್ ಮಾಡ್ತಲೆ ಗಾಯ್ಸ್. ಎನ್ನ ಗಾಯ್ಸ್ ಇನಿ ಎಂಕ್ಲ ರೂಪಿ ನಿಂಕ್ಲು ಓನ್ ಕಟ್ಟದ ತೂಲೆ ಪಿದೈ ಕಟ್ಟದ ಹೇಗೆ ಪಿದೈ ವರ್ಷ ಪ್ರಭಾರ ಉಳ್ಳಾಡು ಕಂಡು ಪಿದೈ ಕಟ್ಟುತ್ತೇನೆ ಅದರ ಕೋಡಿ ಅಮ್ಮನ ಕಾಯ್ತಲ್ಲ ರೂಪಿ ಎಂಚುಂಡು ಪಿದೈ ಕಟ್ಟದು ಇದ್ದೆ ಕೋಪ ಆಗ್ತದಲ್ಲ ಬಾರಿ ಕೋಪಟ್ಟು ಒಂದೊಂದು ತುಲೆಲ್ಲ ಪಪ್ಪಿ ತುಲೆ ಪಪ್ಪಿ ಅಂಚೆ ಅಲ್ಲ ಗಾಡಿ ಜೊತೆ ಗಾಯ್ಸ್ ಕುಂಟು ಪೂರ ಅರ್ಧದಾಂಡು ಇಜ್ಜಿಜಿ ಅರ್ಧದಾತುಜಿ ಒಂಜಿ ಸಲ ಮೆಷಿನ್ಗೆ ಅಂತ ಆಡಿಯೆ ಅವು ಮತ್ತೆ ಅರ್ಧಂಡು ನಾನು ನೆಕ್ಸ್ಟ್ ಇತ್ತೆ ಪಿರೊಂಜಿ ರೌಂಡ್ ದಾವಡತ್ತು ದಯಪಂಡ ಕೋಡೆ ಒಂಚೂರು ಕುಂಟು ಜಾಸ್ತಿ ಇತ್ತೇನೆ ಅಂಚೆ ಕೋಡೆ ಬೈಯಡು ಅರ್ಧೊಂದು ಇರ್ತೇನೆ ಎರ್ದು ಕರ್ದಿಯರ ಐಜಿ ಅಂಚೆ ಇತ್ತೆ ನೆಕ್ಸ್ಟ್ ಸೆಕೆಂಡ್ ರೌಂಡ್ಗೆ ಪಾಡುಡತ್ತಿ ಅಂಚೆ ಒಂಜಿ ಸಲ ತಿತ್ತೆ ಆಂಡ್ ಅವು ಆದಿತ್ತೆ ನಾನೊಂಜಿ ಒಂತೆ ಚೂರು ಕುಂಟುಂಡು ಐನ್ತೆ ಪಿರೋರ ಪಾಡುಡತ್ತಿ ಬುಕ್ಕ ತೂಲೆ ಪಿದೈ ತೂಲೆ ಬರ್ಸ ಬರೋಂದುಂಡು ಬುಕ್ಕ ಕರೆಂಟ್ ಲಂಚನೆ ಗಡಿ ಗಡಿ ಪೋಪುಂಡು ಬರ್ಪುಂಡು ಅಂಜಾಗ ಸರಿಟ ಕುಂಟು ಮತ್ತು ಅರ್ಧಿಯರ ಅವಂದಿಜ್ಜಿ ನೀರು ಮತ್ತು ಪಿದಾಡಿ ತೆಂಕ್ಲೆ ಕೊಂಡ್ರೋಡು ಪೈಪುದೆಲ್ಲ ಇಜ್ಜಿಂಕ್ಲೆ ಮಿಷಿನ್ದಲ್ಲ ಡೈರೆಕ್ಟ್ ಪೈಪುದ ವ್ಯವಸ್ಥೆದಾಲ ಇಂಕ್ಲೆ ಇಜ್ಜಿ ಪಿದಾಡಿದ ನೀರು ಕೊಂದತ್ತದಕ್ಕೆ ಮೈಪುಣೆಂಕ್ಲೆ ಗಾಯ್ಸ್ ನಿತ್ಯ ಪನ್ನೆ ಹತ್ರ ಕರೆಂಟ್ ಗಡಿ ಗಡಿ ಪೋನ್ಪುಂಡು ಬರ್ಪುಂಡು ನಿತ್ಯ ತುಲೆ ಪಿರ ಕರೆಂಟ್ ಪೋಂಡು ನನ್ನ ಪಿರ ಬರ್ಪುಂಡು ಕಾಪೋಡು ನಾನೈತೆ ಅರ್ಧನೇನು ಉಂಗ ಇರ್ಲೈತೆ ತುಳಿ ಎಂದು ಡ್ರೈಕ್ ಪಾಡುಡತ್ತೆ ಡ್ರೈಕ್ ಪಾಡಿಯರ ನನ್ನ ಕರೆಂಟ್ ಬರ್ತದ ಅವಡತ್ತಿ ನಾನು ಆತು ಪುಡ್ತಾನಾಗ ಯಾನವ್ರ ಮೀನಿಗೆ ಬಾಯರಂಡಿ ಬಿಟ್ಲಾಗ ನಾನು ಐನಕ್ಕೆ ಪಾಡ್ದು ಇಟ್ಲಾಗ ಬೋದು ಬಣ್ಣಾಗ ಸರಿ ಹಾಪುಂಡು ಅತೊರ್ತು ಕರೆಂಟ್ ಬರು ಗ್ಯಾಸ್ ಯಾನ್ ರೆಡಿ ಆಯ್ಯ ಕರೆಂಟ್ ಬಿರ ಬತ್ತಂಡು ಅಂಚ ಬಿರೊಂದು ಸರ್ತಿ ರೌಂಡಿಗೆ ಬಾಳ್ದುರ್ತೆ ಅರ್ಧಿಯರೆ ಅಂಚೆನಿಕ್ಲೆ ರೂಬಿನ್ ತೂಲ್ಯಾರ ಇದೇ ತೂಲೆ ರೂಬಿಲ್ಲ ಅಮ್ಮಲ್ಲ ಏತು ಸೋಕು ಕುಳ್ಳುದೇರು ತೂಲೆ ಕಾಯಿಸಿ ತೂಲೆಂದೆ ಒಂಜಿ ರೌಂಡ್ ದಾದು ಮುಳು ಪಾಡ್ದೆ ಅರ್ದು ದೆತ್ತನೆಗೆ ಪಾಡ್ದೆ ನೆಕ್ಸ್ಟ್ ದಾರ್ದು ನುಂಡು ನಾನದು ಪೂರ ಅರ್ಧದಾದು ನಾನು ಡ್ರೈಕಿದ್ದೆ ಪಾಡ್ದೆ ಎದ್ದು ಬುಕ್ಕದ ಆಂಡ ಬೇಲೆ ಮುಗಿಂಡು ಉಣ್ಗುಂಡ ಒಂಜಿ ಚೂರು ಬುಕ್ ಆಜಿಡು ಗಾಯಿ ಸಂಚನೆ ಮೀನಿಗೆ ದಾದ ರೇಟ್ ಆತನು ನಂಡ ಮೀನು ತಿನ್ಪುಲೆಕ್ಕ ನಿಂಚೆ ಅಂಚಾದೋಟು ಬುಕ್ಕ ಮರಿಯಲ್ಲದ ಮೀನಿಗೆ ರೇಟ್ ಜಾಸ್ತಿ ಎಡ್ಡೆ ಮೀನಿಗೆ ರೇಟ್ ಜಾಸ್ತಿ ಕೊಡ್ದೈತಿ ನೋಡತ್ತಿ ಒಡನೆ ಬೂತಾಯಿಗೆ ಒಂದತ್ತನೆ ಖಾಲಿ 10 ಬೂತಾಯಿಗೆ 100 ರೂಪಾಯಿ ಕೊಡ್ತೆ ಒಂಜಿ ಬೂತಾಯಿಗೆ 10 ರೂಪಾಯಿದ ಲೆಕ್ಕ ಎಡ್ಡೆತ್ತೇನೆ ಬೂತಾಯಿ ಆಯ್ನು ಕಾಯ್ತೇನೆ ಕೈ ನೀತೆ ಪೋದು ಕೊಲ್ಲತ್ತರ ಮೀನಿಗೆ ಒಂದು ಹೊರಡತ್ತಿ ಸುಮಾರು ದಿನ ಅಂಡ್ ಕೊಲ್ಲತ್ತರ ಅಂಡ ಒಂಜಿ 5 ರೂಪಾಯಿಗೆ ಇದು ಬರಂಬುದು ಗೊಲ್ಪೀರು ಯಾರು ಬಶೀರನೆ ಗೊಲ್ಪೀರು ಅಂಚ ತೂಕದ ಆದ ಉಂಡು ತೂಕ ಮೀನಿತ್ತೆ ತೂದುಗೊಂದು ಹರಡತ್ತೆ ನಾನು ಗಾಯ್ಸ್ ಬರ್ಸ ಪನಿ ಒಂದುಂಡು ಅಚ್ಚೆತ್ತೇನು ರೈನ್ ಕೋಟ್ ಪಾಡುಂಡಲ್ಲಿ ರೈನ್ ಕೋಟ್ ಪಾಡೊಂದು ಪೊದು ಬರ್ಪುಣಿ ಗಾಯ್ಸ್ ಯಾನು ಮೀನು ಕೊಂದತ್ತಂದು ಇಂಕ ಬಂಗುಡೆ ತಿಕ್ಕೊಂಡು ಫ್ರೆಶ್ ಬಂಗುಡೆ ತಿಕ್ಕೊಂಡು ಕೆಜಿಗೆ 200 ರೂಪಾಯಿಗೆ ನಾನು 150 ರೂಪಾಯಿದಾಗ ಕೊಂದತ್ತೆ ಫ್ರೆಶ್ ಉಂಟು ತುಲಿ ಅಂಚೆ ಅಂದು ತೊಂದತ್ತೆ ನಾನು ಪೋತುನೆ ಕೊಲ್ಲತ್ತರ ಕುಂದಾರಿ ಅಂದದು ಮುಖ್ಯಂಕ ಬಂಗುಡೆ ತೂಕನಾಗ ಹೆಡ್ಡೆ ಉಂಡು ಅಂಚ ಬಂಗುಡೆಂದು ತೊಂದತ್ತೆ ಪೂರಕ್ಲ ರೇಟ್ ಜಾಸ್ತಿ ಆಯ್ತು ಮೀನಿಗೆ ಕೋಡೆರ್ದಿಂಚ ಇನ್ನು ಒಂಚೂರು ಕಮ್ಮಿ ಇತ್ತು ಕೋಡೆ ಮತ್ತು 250 ಇನ್ನು 200 ಎಕ್ಕಿತ್ತು ನೂರ ರೂಬಿ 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 ರೂಬಿಗೆ ಭಾರಿ ಕೋಪ ಎಂಡ ಐನಿತ್ತೆ ಐಕೆ ಯಾಪಲ್ಲ ಕೋಪನೆಂಡ
Sei trasi ko papa leppudaga tu ierreji ada ಇದ ನಾಲ್ ನಾಯಿಲ್ ಅಲ್ಪ ಮಿತ್ತು ಪೋತಾಗಿತ್ತ ಇನ್ನಿತ್ತು ತೂವೊಂದು ಗುಡ್ಡುತ್ತು ನಾವು ಏಪ ಬರ್ಪನಂಡು ಇಂಚಿ ತೂಪುಣ್ಣೆಜ್ಜಿ ಗೋಪಾಲ್ ಟೂಬೆ ಐಗೆ ಕತ್ತಲೆಡಿ ನಿದ್ರೆ ಜಂಚಿದ ಕಣ್ಣು ಕೊಂದುಂಡು ತೂಲಿ ನಾಟಕ ಅಂತ ಒಂದು ಅವೇ ಚಿಂಟುನ್ ತೂಲೆ ಅಲ್ಪ ದೂರ ತೂವೊಂದುಂಡು ಅವಿತ ಮುಟ್ಟೆ ಪೂರ ತಿಂದುದು ತೆಗುಳ್ಳುದುನೆ ಕಣ್ಣು ಮಾತ್ರ ಮಿನ್ಕುಣೆ ಕತ್ತಲೆಗೈನ ಕಣ್ಣು ಮಾತ್ರ ಮಿನ್ಕುಣೆ ಚಿಂಟುನ ಚಿಂಟು ಚಿಂಟು ಊಟದಿಂದಾನ ನಿನ್ನ ಚಾನ್ಸ್ ಬಬ್ಲಿಲೆಜ್ಜಿ ಪಪ್ಪಿಲೆಜ್ಜಿ ಅಂಚದ ನಿನ್ನ ಚಾನ್ಸ್ ಇಂದ ಜನಿ ಓಳಿತ್ತ ಅಕ್ಲಿಜ್ಜ ಅಂದ್ರೆ ನಿಕ್ಕ ಪೂರ ತಿಕ್ಕೊಂಡದ ಯಾಯ್ಸಿ ಬಣ್ಣಗ ಐಸ್ ಕ್ರೀಮ್ ಬಂದತ್ತಂದು ರೂಬಿಲೆ ಯಾಲ್ನ ತಿನ್ಪುಣೆತ್ತೆ 2 ಜನ ಸೇರೊಂದು ಇತ್ತೆ ರೂಬಿರ ಪಾಪ ಪೂರ ಪೋಂಡಾತ ತೂಪಿ ಓ ಕುಡಿ ಇಲ್ಲಿ ಅರ್ಧ ಬಾಸಿ ಐಸ್ ಕ್ರೀಮಿನ ಪೂರ ರೂಪಿ ತಿಂತೇನೆ ನಂಗೆ ಕಾಲು ಬಾಸಿ ಮಾತ್ರ ಇಂತ ಪಾಲ್ಬೆ ಐಕೆ ಕಂಡ ಬಟ್ಟೆ ಬಸ್ಸ ಬರುವುದು ರೆಕಾರ್ಡ್ ಶುರುವಾಗ್ತದೆ ಬಸ್ಸ ಜೋರು ಬಸ್ಸ ಅಂತ ನಮ್ಮ ಕಟ್ರೆಡ್ ರೆಡಿ ಮಾಡ್ಕೊಂಡಿರ್ಲಿಲ್ಲ ಎಲ್ಲ ಇದು ಕರೆಂಟ್ ಲೈನ್ ಮತ್ತೆ ರೆಡಿ ಅಂದ್ಕೊಂಡಿರು ನನ್ನ ಯಾರು ಚೂರರಿಗೆ ಕಲಿಸ್ ಮಾಡ್ತಿದ್ದೆ ಇಂಥ ಒಂದೊಂದು ಜೋಡಿ ಸಾಲ ಇನ್ನೊಂದು ಐರನ್ನು ಬಿಟ್ಟಿದ್ದು ಅಂತ ಈ ಒಂದು ಕೊಡಿ ನೀರು ಆಟಿಗೆ ಒಂದು ಸುವರ್ಣ ಒಂದು ಸ್ವಲ್ಪ ಕತ್ರಾಜ್ಯದ ಕೈ ಕತ್ರಾಜ್ಯ ಆ ಖಜಾನ್ಕು ಉಪ್ಪಡಚ್ಚಿಲು ನುಗ್ಗೆ ಸೊಪ್ಪು ಪೂರ ಫಸ್ಟ್ ಮನ್ಸಿನ ಟೈಮ್ ಇತ್ತು ಹಂಗೆ ಮುಂಚೆ ತರ್ತೆ ಪುಡಿ ಉಂಟು ಈಚೆ ಮಾಡಿ ಅರ್ಥ ಉಂಟು ಗೈಸ್ ಸಿಕ್ಕಿಲ್ಲ ಇಲ್ಲಡ ಪತ್ರಡೆ ಮನ್ಸಿಲ್ಲ ಬಾರಿ ಸೊಕ್ಕಾಕೊಂಡು ತುಲೆ ಅಮ್ಮ ಕಟ್ಟು ಮಂತೊಂದು ಉಳ್ಳೇರು ಇತ್ತ ಯಾನಿತ್ತೈನು ಜೋಡಿಸೋದು ಕೊರಿ ಆಯ್ನು ದಾರ ಕಟ್ಟ ಅಂತೀರು ಅವು ಯಾನ್ ಕೊರ್ನ ಜಾಸ್ತಿ ಅನ್ಬೋದು ಸೋಕು ಬರ್ಸಾರ ಒಂದೊಂದು ಈ ಬರ್ಸಾಗ ಪತ್ರಡ್ಡೆ ಮಂತು ತಿಂದಿಂದ ಭಾರಿ ಶೋಕ್ ಹಾಕೊಂಡು ಅದೇ ಸೋಕು ಕಟ್ಟ ಅಂತಂದಿಲ್ಲೇರು ಅದೇ
Nice feeling. ಜೋಕ್ ಕಟ್ಟು ಮಂತಿದ್ದು ಒಂದು ಕ್ಯಾಂಡ್ ಇತ್ತೆ ನಾನು ಒಂದು ಚೂರು ಉಂಟು ಮತ್ತು ಒಂಜಿ ಬುಟ್ಟಿಡುಂಡು ಬೇಡ